ನಮಸ್ಕಾರ ಫ್ರೆಂಡ್ಸ್, ಈ ನಿಮ್ಮನ್ಪುಗ ಕುಂದಾಪುರ್ ಚಿಕನ್ ಸುಕ್ಕ ಅವೇ ನೆಂಚಮನ್ಪುನಿ ಪಂದು ತೂಕನಿ ಬಲೆ ಇತ್ತ ಐಕ್ ಬೋಡಾಯಿನ ಸಾಮಾನುಲೆನ್ನು ತೂಕ ಉದ್ದ ಮುಂಚಿ 15 ಗರಂ ಮಸಾಲ, ನೀರುಳ್ಳಿ ರೆಡ್, ತಾರೈ ಅರ್ಧ ಕಪ್ಪು, ಬೆಳ್ಳುಳ್ಳಿ 5 ಎಸಳು, ಪುಳಿ ಒಂತೆ, ಜೀರಿಗೆ ಅರ್ಧ ಚಮಚ, ಕೊತ್ತಂಬರಿ ರೆಡ್ ಮಲ್ಲ ಚಮಚ, ಮಂಜಲ್ದ ಪೊಡಿ ಅರ್ಧ ಚಮಚ. ಇತ್ತ ಒಂಜಿ ಪ್ಯಾನ್ ದೀದು ಐಕೆ ಎಣ್ಣೆನ ಪಾಡೊಂದುಲ್ಲೆ. ಇತ್ತ ನಾನು ಐಕೆ ರೆಡ್ ಪೀಸ್ ಚಕ್ಕೆ, ಅಂಚನೆ ಲವಂಗ ರೆಡ್ ತುಂಡು, ಏಲಕ್ಕಿ ರೆಡ್ ತುಂಡು ನನ್ನ ಎಡ್ಡೆ ಮುಂಚಿ. ಇತ್ತ ಕೊತ್ತಂಬರಿ ಪಾಡೊಂದುಲ್ಲೆ, ಅಂಚನೆ ಜೀರಿಗೆ, ನೆಸಲ್ ತಪ್ಪು, ಉದ್ದ ಮುಂಚಿನ ಪಾಡೊಂದುಲ್ಲೆ, ಮಂಜಲ್ದ ಪೊಡಿ ಒಂತೆ, ಬೆಳ್ಳುಳ್ಳಿ, ನೀರುಳ್ಳಿ. ಯಾನ್ ಮೂಲು ಒಂಜಿ ನೀರುಳ್ಳಿನ ಪಾಡೊಂದುಲ್ಲೆ. ಇತ್ತ ಅವೇನು ಒಂತ ಪೊರ್ತು ಪೊದುಪೋಡು. ಗ್ಯಾಸ್ನ ಹೈ ಫ್ಲೇಮ್ ಉರ್ದಿದ್ದು ನೇನು ಪೊದುಪುನ ಬೊರ್ಚಿ, ಗ್ಯಾಸ್ನ ಮೀಡಿಯಂ ಫ್ಲೇಮ್ ಉರ್ದಿದ್ದು ನೇನು ಫ್ರೈ ಮಂತೊಂದಿತ್ತಂಡು. ಮಸಾಲೆನ ಕಂಚವನ ದಾಲ ಬೊರ್ಚಿ, ಮಸಾಲೆ ಒಂತೆ ಬಾಡೊಂದು ಬತ್ತಿನಂಚೆನಿ ಗ್ಯಾಸ್ನು ಆಫ್ ಮಂತುಂಡು. ಇತ್ತೆ ಯಾನು ಗ್ಯಾಸ್ನ ಆಫ್ ಮಂತೊಂದುಲ್ಲೆ. ನೇನು ಚೌಲಿ ಏರೆ ಬುಡ್ಕ ಚೌಲಿ ಐನೆ ಮಿಕ್ಸಿ ಜಾರು ಪಾರ್ದು ಕಡೆಂಡಾಂಡು. ಇತ್ತ ಒಂಜಿ ಬಿಸಲೆಗೆ ಎಣ್ಣೆನ ಪಾಡೊಂದುಲ್ಲೆ. ಎಣ್ಣೆ ಬೆಚ್ಚ ಐನಾಕ ಒಂಜಿ ನೀರುಳ್ಳಿನ ಪಾಡೊಂದುಲ್ಲೆ. ನೀರುಳ್ಳಿನ ಬಾಡ್ನೇಟ ಒಂತೆ ಪೊರ್ತು ಫ್ರೈ ಮಂತೊನೋಡು. ನೀರುಳ್ಳಿ ಬಾಡೊಂದು ಬತ್ತಿನ ಬಕ್ಕ ಐಕೊಂತೆ ಮಂಜಲ್ದ ಪೊಡಿನ ಪಾಡೋಡು. ನಮ್ಮ ಎಕ್ಕಡ್ಲ ಮಂಜಲ್ದ ಪೊಡಿ ಪಾಡೊಂದ. ಇತ್ತ ಕೋರಿ ಬೇಯಿನಾಗಲ ಒಂತೆ ಮಂಜಲ್ದ ಪೊಡಿನ ಪಾಡೋನೋಡು. ಇತ್ತ ನೀರುಳ್ಳಿ ಬಾಡೊಂದು ಬೈದುಂಡು. ಇತ್ತ ನಾನು ಐಕು ಕೋರಿನ ಪಾಡೋನುಗ. ಯಾನ್ ಮೂಲು 1 kg ದಾತು ಕೋರಿನ ದೆತೊಂದೆ. ಇತ್ತ ಐಕು ಉಪ್ಪುನು ಪಾಡೊಂದುಲ್ಲೆ. ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಕೋರಿನ ಎಣ್ಣೆಡು ಒಂತೆ ಪೊರ್ತು ಫ್ರೈ ಮಂತೊಂಡಾಂಡು. ಯಾನ್ ಮೂಲು ಒಂತೆ ಉಪ್ಪುನು ಮಾತ್ರ ಪಾಡೊಂದಿನಿ. ಇಂದು ಕೋರಿ ಬೇಯಿನಾಗ ಕೋರಿಗೂ ಒಯ್ಪೆರ ಬೋಡಾದು ಒಂತೆ ಉಪ್ಪುನು ಪಾಡೊಂದಿನಿ. ನನ್ನ ಮಸಾಲೆಗೆ ಬೋಡಾದು ಬಕ್ಕ ಬೇತೆನೆ ಉಪ್ಪುನು ಪಾಡೋನೋಡು. ಇತ್ತ ಕೋರಿ ಬೇಯರೆ ಒಂತೆ ನೀರು ಪಾಡೊಂಡಾಂಡು. ಮಸ್ತ್ ನೀರು ಪಾಡೋನ ಬೊರ್ಚಿ ಕೋರಿಡು ನೀರು ಬುಡ್ಪುಂಡು. ಐಕ ಬೋಡಾದು ಒಂತೆ ನೀರ್ನು ಮಾತ್ರ ನಮ್ಮ ಮೂಲು ಪಾಡೊಂಡಾಂಡು. ಯಾನಿತ್ತ ಒಂಚೂರು ನೀರ್ನು ಪಾಡೊಂದುಲ್ಲೆ. ನನ್ನ ಲಿಡ್ ಮುಚ್ಚಿದಂದೇನು ಬೇಯರೆ ಬುಡ್ಕ ಪೊತು ದೀತಿನ ಸಾಮಾನು ಮಿಕ್ಸಿ ಜಾರಿಗೆ ಪಾಡೊಂದುಲ್ಲೆ. ನೆಕ್ ಜಾಸ್ತಿ ನೀರು ಪಾರ್ದು ಕಡೆಯರೆ ಬಲ್ಲಿ. ಇತ್ತ ಪುಳಿನ ಪಾಡೊಂದುಲ್ಲೆ. ಪುಳಿ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ನೀರ್ನು ಒಂತೆಂತೆ ಪಾಡ್ದೆಂದೇನು ಸಣ್ಣ ಕಡೆಯುನೋಡು. ನಮ್ಮ ಮೂಲು ಸುಕ್ಕ ಮನ್ಪುನ ಎರ್ದಾದು ನೀರು ಜಾಸ್ತಿ ಪಾಡೊಂಡ್ರೆ ಬಲ್ಲಿ ಕಡೆದಾತನ ತುಲೆ ಈತೆ ದಪ್ಪ ಉಪ್ಪೋಡು. ಇತ್ತ ಕೋರಿ ಬೇಯ್ತದನ ಪಂದು ತೂಕ ನಮ್ಮ ಕೋರಿ ಬೇಯ್ತದಿಜಿ. ಕೋರಿ ಒಂಜಿ 25% ದಾತು ಬೇಯೊಂದು ಬೈದುಂಡು. ನನ್ನ ಇತ್ತೆಂದೇಕು ಮಸಾಲೆನು ಆ್ಯಡ್ ಮನ್ಪುಗ. ನಮ್ಮ ಇತ್ತ ಕಡೆ ದೀತಿನ ಮಸಾಲೆಡು ಅರ್ಧ ಮಸಾಲೆನಂದೇಕು ಪಾಡೋನೋಡು. ಕೋರಿಗೆ ಮಸಾಲೆ ಸರಿಟು ಒಯ್ಪೆರ ಬೋಡಾದು ನಮ್ಮ ಮೂಲು ಮಸಾಲೆನ ಪಾಡ್ದು ಕೋರಿನ ನನ್ನ ಬೇಯ್ಪಾವನೋಡು. ನಾನಿತ್ತ ಅರ್ಧ ಮಸಾಲೆನು ಕೋರಿಗೆ ಪಾಡೊಂದುಲ್ಲೆ. ಪಾಡ್ದೇನೆ ನೇನು ಸರಿಟು ಮಿಕ್ಸ್ ಮಂತದು ಬೇಯರೆ ಬಿಡೋಡು. ಕೋರಿ ಇತ್ತ ಬೇಯ್ತದೀಜಿ. ಒಂಜಿ 25% ದಾತು ಮಾತ್ರ ಬೇಯ್ತದೀನಿ. ನನ್ನಲ ಕೋರಿ ಬೇಯರುಂಡು. ಇತ್ತ ಮಸಾಲೆಡು ಕೋರಿನ ಬೇಯ್ಪಾವನುಗ. ಮಸಾಲೆಡು ಕೋರಿನ ಬೇಯ್ಪವನ್ನ ಎಡ್ದಾದು ಕೋರಿಗೆ ಎಡ್ಡೆ ಉಪ್ಪು ಖಾರ ಮಾತ ಎಡ್ಡೆ ಪತ್ತುಂಡು. ಐಕ್ ಬೋಡಾದು ಇಂಚ ಮನ್ಪುನಿ ಉಪ್ಪುನು ಪಾಡೊಂದುಲ್ಲೆ. ಎಕಡೆ ನಮ್ಮ ಒಂತೆ ಉಪ್ಪುನು ಪಾಡೊಂದ. ಇತ್ತ ಮಸಾಲೆ ಪಾಡ್ದ ಏನಕ ಪಿರ ಒಂತೆ ಉಪ್ಪುನು ಪಾಡೊಂದುಲ್ಲೆ. ಇತ್ತಂದೇನು ಮಾತು ಸೈಟ್ ಮಿಕ್ಸ್ ಮಂತದು ಲಿಡ್ ಮುಚ್ಚಿದು ನನ್ನ ಬೇಯರೆ ಬುಡ್ಕ ಕೋರಿ ಬೇಯ್ತಿನೇಟ ನಮ್ಮ ಇತ್ತ ಮಸಾಲೆನು ರೆಡಿ ಮನ್ಪುಗ. ಇತ್ತ ತಾರೈನು ಪಾಡೊಂದುಲ್ಲೆ. ಅರ್ಧ ಕಪ್ಪು ತಾರೈನು ಯಾನ್ ಮೂಲು ಮಸಾಲೆಗೆ ಪಾಡೊಂದುಲ್ಲೆ. ತಾರೈನ ಮಸಾಲೆಗೆ ಪಾಡ್ದು ಕಡೆನಾಗ ಸಣ್ಣ ಕಡೆಯುನ ದಾಲ ಬೊರ್ಚಿ. ತಾರೈ ಒಂತೆ ಇಡಿ ಇಡಿ ಪೋಡು ಇಂಚ ತೂಲೆ ಯಾನ್ ಕಡೆ ದಿನ ತೋಜ್ಪಾವೊಂದುಲ್ಲೆ. ಇತ್ತ ಕಡೆ ದಾತುಂಡು. ಇತ್ತ ಕೋರಿ ಬೇಯ್ತದನ್ನ ತೂಕ ನಮ್ಮ ಮಸಾಲೆನು ಪಾರ್ದು ಕೋರಿನ ಬೇಯರ ದೀದಿತ್ತ ಕೋರಿ ಇತ್ತ ಬೇಯ್ತದನ್ನ ಪಂದು ಚೆಕ್ ಮನ್ಪುಗ. ಇತ್ತ ತೂಲೆ ಯಾನ್ ಮೂಲು ತೋಜ್ಪಾವೊಂದುಲ್ಲೆ. ಕೋರಿ ಬೇಯ್ತದನ್ನ ಪಂದು ನಮ್ಮ ತೂಕ ನೀರ್ಲ ಇತ್ತ ಆಜೊಂದು ಬೈದುಂಡು ಕೋರಿ ಬೇಯ್ತದುಂಡು. ನನ್ನ ಇತ್ತೆಂದೇಕು ಮಸಾಲೆನು ಪಾಡೋನುಗ. ನಮ್ಮ ತಾರೈನ ಕಡೆಯಿನ ಮಸಾಲೆನ ಇತ್ತೆಂದೇಕು ಪಾಡೋನೋಡು. ಕೋರಿ ಬೇಯ್ತಿನ ಬಕ್ಕನೆ ಮಸಾಲೆನ ನಮ್ಮ ಪಾಡೋನೋಡು. ಐರ್ದುಂಬು ತಾರಾಯ್ದ ಮಸಾಲೆನ ಪಾಡ್ರೆ ಬಲ್ಲಿ. ತಾರಾಯ್ದ ಮಸಾಲೆನ ಪಾಡ್ನಾಕ ನೀರು ಒಂತೆ ಪಾಡೋನೋಡು.
ನೀರು ಬೋಡಿತ್ತನ ಮಾತ್ರ ಒಂತೆ ಪಾಡೊಂಡಾಂಡು ಇತ್ತವೇನು ಸರಿಟ್ ಮಿಕ್ಸ್ ಮಂತದು ನೀರು ಆಜಿ ನೆಟ್ಟಂದೇನು ಬೇಯ್ಪಾವು ನೋಡು. ಮಸಾಲೆ ಏತ್ ಕಾಯಿಂಡು ಆತೆಡ್ಡೆ ರುಚಿ ಬರ್ಪುಂಡು. ಐಕ ಬೋಡಾದು ನೀರು ಪಾರ್ದು ಮಸಾಲೆನು ಸರಿಟ್ ಬೇಯ್ಪಾವು ನೋಡು. ನೀರು ಆಜಿ ನೇಟಲ ನನೈತೆ ಲಿಡ್ ಮುಚ್ಚಿದಂದೇನು ಬೇಯ್ಪಂಡಾಂಡು. ಒಂತೆ ಪೊರ್ತುರ್ದು ಬಕ್ಕ ಲಿಡ್ಡನ್ನು ಓಪನ್ ಮಂತೊಂದುಲ್ಲೆ ಇತ್ತೆ ತುಲೆ ಸುಕ್ಕ ರೆಡಿ ಆತುಂಡು. ನಮೈತೆ ಚೆಕ್ ಮನ್ಪುಗ ಎಂಚಾತನು ಪಂದು ನೀರು ಮಾತ ಆಜಿದುಂಡು ಇತ್ತೆ ಸುಕ್ಕ ರೆಡಿ ಆತುಂಡು. ನಡು ನಡುಟು ಕೈಲ್ ಪಾರ್ದು ಚೆಕ್ ಮಂತೊಂದೆಪ್ಪೋಡು ಇಜಂಡ ನೀರು ಆಜಿನಾಗ ಅಡಿ ಪತ್ತುನ ಸಾಧ್ಯತೆ ಉಂಡು. ನಾನ್ ಸ್ಟಿಕ್ ಇಡ್ಲಂದೇನು ಮನ್ಪೊಲಿ. ನಾನೈತೆ ಕೋರಿ ಸುಕ್ಕಾಗ ಒಗರ್ನೇನು ಪಾಡೋನುಗ. ಒಗರ್ನೇಗ ದಾಸೆಂಬಿ ಬೋಡು ಅಂಚನೆ ಗುದ್ದುದಿನ ಬೊಳ್ಳುಳ್ಳಿ ಬೋಡು ಒಂತೆ ನೆಸಲ್ ತಪ್ಪು ಬೋಡು. ಇತ್ತ ಒಂಜಿ ಬನಲೆ ದೀದು ಐಕೆ ತುಪ್ಪನ ಪಾಡೊಂದುಲ್ಲೆ. ಅಂದು ತುಪ್ಪ ನಿಕ್ಲಿಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ತುಪ್ಪ ಬೆಚ್ಚಾಯಿನ ಬಕ್ಕ ಐಕೆ ದಾಸೆಂಬಿ ಪುಡಾಯಿನ ಬಕ್ಕ ಐಕೆ ಬೊಳ್ಳುಳ್ಳಿನ ಗುದ್ದುದೇ ಪಾಡೋ ನೋಡು. ಇತ್ತ ನೆಸಲ್ ತಪ್ಪುನು ಪಾಡೊಂದುಲ್ಲೆ. ಇತ್ತ ಒಗರ್ನೆ ರೆಡಿ ಆತುಂಡು. ನೆನು ಚಿಕನ್ ಸುಕ್ಕಾಗ ಪಾಡೋನುಗ. ಒಗರ್ನೆ ಪಾಡಿನ ಬಕ್ಕ ಸೈಟ್ ಮಿಕ್ಸ್ ಮಂತೋನುಗ. ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ. ಅಂಚನೆ ಚಿಕನ್ ಸುಕ್ಕ ಎಂಚೊಂಡು ಪಂದು ಕಮೆಂಟ್ ಮಂತದು ಪನ್ಲೆ. ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೋಚಿ. ಥ್ಯಾಂಕ್ ಯು.